ತುಳುನಾಡ್ದಗಿಲೆಗ್ ಸಂಸ್ಕಾರ ಪಂಡು ಕೊರೊಡು ಪಂದ್ ದಾಲಜ್ಜಿ ದೇಪಂಡ ಅವು ಬ್ಲಡ್ ಡೇ ಬರ್ಪುಂಡು ನಮ್ಮ ಇತ್ತೆದಾದ ತಿನ್ ಪಂಡ ಹೆಚ್ಚಿನ ಜವನೆರೆಗ್ ಒಂಜಿ ಲೈಫ್ ನ್ ಎಂಜಾಯ್ ಮಲ್ಪುನು ಲೈಫ್ ನ್ ಶೋಕಿ ಮನ್ಪುನ ಒಂಜಿ ಫೀಲ್ಡ್ ಜಾದಿರ್ ದೇಪಂಡ ಎಂಕಿಲ್ ಬೆನ್ರೆ ಕುಲ್ದಿನಡೆಗ್ ಎಂಕಿಲ್ ಲಕ್ಷ ಗಟ್ಲೆ ಕಾಸ್ ಆವೊಡು ಇಚತ ಮತ ಈ ಬೆಟ್ಟಿಂಗ್ ಗ್ ಹನಿ ಟ್ರ್ಯಾಪ್ ಈ ಬೊಕ್ಕ ಡ್ರಗ್ಸ್ ದ ಗಾಂಜದ ಒರಿಯನ ಕೈಟ್ ಪೋದು ಪೋರಿಯನ ಕೈಟ್ ಬತ್ತ್ ಪೋ ಅವು ನಿಜವಾದ್ ಮಲ್ಲ ಸಾಧನೆನೆ ಅತ್ತ್ ದೇಪಂಡ ನಿಗಲ್ನ ಕೈಕ್ ಒರಿಯನ ಬೆಟ್ಟಿಂಗ್ ದ 50 ಸಾರ ಬರೊಡು ಅಂದಾಂಡ ಅಂಚಿಡ್ ಕುಡೊರಿಯನ ಕಣ್ಣೀರ್ ಉಂಡೇ ಉಂಡು. ಈ ಆನುಲೆಗ್ ಎಂಚ ಉಪ್ಪೊಡು ಪಂಡ ಒಂಜಿ ರಡ್ಡ್ ಮೂಜಿ ಲಕ್ಷದ ಬೈಕ್ ಬೊಕ್ಕ ಒಂಜಿ ಐವ ಇಪ್ಪ ಸಾವಿರದ ಕೈಟ್ ಒಂಜಿ ಮೊಬೈಲ್ ಇತ್ತ್ಂಡ ಆಂಡ ಅಗಲ್ನ ಲೈಫ್ ಬೊಕ್ಕ ಆಂಡ ಅಡೆ ಮುಗಿಂಡ್ ಬೊಕ್ಕ ಎಂಜಾಯ್. ಯಾನ್ ತೂಲೆ ಯಾನ್ ಸಮಾಜೊಡು ಎಡ್ಡೆ ವ್ಯಕ್ತಿ ಆತೆ ಅಂದ್ ಪನ್ಪುಜಿ ಯಾನ್ ಒರ್ಂಬನೆ ಫೈ ಆಂಡಲ ಎನ್ನೊಂಜಿ ಆಸೆ ಇತ್ತ್ಂಡ್ ಏನಾಂಡಲ ಮಲ್ತ್ ಒಂಜಿ ನಾಲ್ ಜನೊಗು ಉಪಕಾರ ಮಲ್ಪೊಡು ಪಂದ್ ಒಂಜಿ ಆಸೆ ಇತ್ತ್ಂಡ್ ಆ ಉಪಕಾರ ಮಲ್ತಿನೆಟ್ ಸದ್ ಪೂರ ಅಗಲ್ನ ಒಂಜಿ ಪ್ರೀತಿ. ಯಾನೊಂಜಿ ದಾದ ಪನ್ಪಿನಿ ಪಂಡ ನಿಜವಾದ್ ಜೋಕ್ಲೆಗ್ ಮೇನ್ ಬೋಡುಪ್ಪುನು ಸಂಸ್ಕಾರ. ದಾಯೆ ಪಂಡ ಸಂಸ್ಕಾರ ಓಲು ತತ್ತ್ ಪೋಪುಂಡು ಅದಗ ಅವ್ಲು ಜೋಕುಲು ತತ್ತೊಂದು ಪೋಪ. ನಮ್ಮ ಐಟ್ ಎಂಚ ತುಳುನಾಡ್ ಎಂಚ ಪಂಡ ಓಲೆ ತೋಡು ತುಳುನಾಡ್ದಗೆಲೆಗ್ ನಮ್ಮ ಸಂಸ್ಕಾರ ಪಂಡ್ ಕೊರೊಡು ಪಂದ್ ದಾಲಜ್ಜಿ ದಾಯೆ ಪಂಡ ಅವು ಬ್ಲಡ್ ಡೇ ಬರ್ಪುಂಡು ನಮ್ಮ ಸಂಸ್ಕಾರ ಎಂಚ ಪಂಡ ದಾಯೆ ಪಂಡ ನಮ್ಮ ತಮ್ಮಲೆ ಅಳ್ಳು ಎಂಚ ಇತ್ತೆರ್ ನಮ್ಮ ಪಪ್ಪ ಅಮ್ಮ ಎಂಚ ಇತ್ತೆರ್ ನಮ್ಮ ಅಣ್ಣನಗ್ಲು ಎಂಚ ಇತ್ತೆರ್ ನಮ ಅವೆನ್ ತೂದು ನಗಲ್ ನಮ ಐತೆ ಪಿರವುಡು ಬೈದಿನಗ್ಲು ಅಂಚಾದ್ ಪನ ತುಳುನಾಡ್ದಗೆಲೆಗ್ ಯಾನ್ ಸಂಸ್ಕಾರದ ಬಗ್ಗೆ ದಾಲ ಪನೊಡುಂದು ದಾಲಜ್ಜಿ ದಾಯೆ ಪಂಡ ಅವು ಬ್ಲಡ್ ಡೇ ಉಂಡು. ಇತ್ತೆ ದಾದ ತಿನ್ ಪಂಡ ಎಚ್ಚಿನ ಜವನೆರೆಗ್ ಒಂಜಿ ಲೈಫ್ ನ್ ಎಂಜಾಯ್ ಮಲ್ಪುನು ಲೈಫ್ ನ್ ಶೋಕಿ ಮನ್ಪುನ ಒಂಜಿ ಫೀಲ್ಡ್ ಜಾದಿರ್ ದಾಯೆ ಪಂಡ ಎಂಕಿಲ್ ಬೆನ್ರೆಜ್ಜಿ ಕುಲ್ದಿನಡೆಗ್ ಎಂಕಿಲ್ ಲಕ್ಷ ಗಟ್ಲೆ ಕಾಸ್ ಆವೊಡುಂದು ದಾಯೆ ಪಂಡ ನಮ್ಮ ಅಪ್ಪೆ ಅಮ್ಮೆ ನಮನ್ ಏತ್ ಬಂಗ ಬುಡ್ದು ಕಂಡೊಡ ಕೂಲಿ ಕೆಲಸನ ಮಲ್ತ್ದ್ ಓಲು ಓಡೊಡು ಬೆಂದ್ ಓಲೋಲು ಬಂಗೊಡು ಬೆಂದ್ ನಮನ್ ಸಾಂಕ್ದ್ ನಮಕೊಂಜಿ ಎಜುಕೇಶನ್ ಕೊರ್ತೆರ್ ಅಗ್ಲ್ ಎಜುಕೇಶನ್ ಕೊರ್ತಿನ ಐಕ್ ದಕ್ಕ ಯಾನ್ ಒಂಜಿ ಎಡ್ಡೆ ಬೇಲೆ ಸೇರ್ದ್ ಎನ್ನ ಪಪ್ಪ ಅಮ್ಮನ್ ತೂವೊಡು ಪನ್ಪಿನ ಒಂಜಿ ಭಾವನೆ ಅಗಲಡ್ ಇತ್ತ್ಂಡಂದಾಂಡ ಇಸತ ಮತ ಈ ಬೆಟ್ಟಿಂಗ್ಗ್ ಇತ್ತೆ ಏನೇತ್ ಪೂರ ಪೊಸ ಸ್ಟಾರ್ಟ್ ಆತುಂಡು ಹನಿ ಟ್ರ್ಯಾಪ್ ಈ ಬೊಕ್ಕ ಡ್ರಗ್ಸ್ದ ಗಾಂಜದ ನೆತ್ತ ಪಿರವುಡು ಖಂಡಿತ ಬೂರ್ದು ಪೋಯೆರ್ ದಾಯೆ ಪಂಡ ನಿಜವಾದ್ ದಾದ ಪಂಡ ಅಕಲ್ನ ಮಂಡೆಡ್ ಎಂಕೆಲೆಗ್ ಬೆನೊಡುಂದುಜ್ಜಿ ಅಪ್ಪೆಮ್ಮೆ ಮಲ್ಲೆ ಮಲ್ದೆರ್ ಈ ಆನುಲೆಗ್ ಎಂಚ ಉಪ್ಪೊಡು ಪಂಡ ಒಂಜಿ ರಡ್ಡ್ ಮೂಜಿ ಲಕ್ಷದ ಬೈಕ್ ಬೊಕ್ಕ ಒಂಜಿ ಐವ ಇಪ್ಪ ಸಾವಿರದ ಕೈಟ್ ಒಂಜಿ ಮೊಬೈಲ್ ಇತ್ತ್ಂಡಂದಾಂಡ ಅಗಲ್ನ ಲೈಫ್ ಬೊಕ್ಕ ಆಂಡ್ ಅಡೆ ಮುಗಿಂಡ್ ಬೊಕ್ಕ ಎಂಜಾಯ್ ಅಗ್ಲ್ ಯೋಚನೆ ಮಲ್ಪುಜೆರ್ ಇತ್ತೆತ ಕಾಲ ಎಂಚ ಉಂಡು ಪಂಡ ಬೈಕ್ ನ್ ಕೊನೊದು ತಾಂಟೆರ್ ಆಕ್ಸಿಡೆಂಟ್ ಮಲ್ತೆರ್ ನೆಕ್ಕ್ ಮೊಕುಲು ಬೆಡ್ ಡ್ ಬುರೊಂಬೆರ್ ದುಂಬುದ ಕಾಲೊಡು ಎಂಚ ಇತ್ತ್ಂಡ್ ಪಂಡ ನಮ್ಮ ಅಜ್ಜಿ ಅಜ್ಜೆರೆನಗ್ ನಮ್ಮ ಅಮ್ಮ ಪಪ್ಪ ಅಮ್ಮನಗ್ಲ್ ಸಾಂಕೊತ್ತೆರ್ ದಾಯೆ ಪಂಡ ಅಗಲೆನ್ ಅಗಲ್ನ ಚಾಕ್ರಿ ಮಲ್ತೊತೆರ್ ಇತ್ತೆ ಎಂಚ ಉಂಡು ಪಂಡ ಜೋಕ್ಲೆನ್ ಅಪ್ಪೆಮ್ಮೆ ಸಾಂಕುನು ಚಾಕ್ರಿ ಮಲ್ಪುನು ಆಸ್ಪತ್ರೆದ ಬೆಡ್ ಡ್ ಪೂರ ಯಾನ್ ಏತೋ ತೂತೆ ಯಾನ್ ತೂದು ಬೈದಿನೇ ಐಕೋಸ್ಕರ ಪನ್ಪಿನಿ ನನತ ಜವನೆರ್ ಒಂಜಿ ಯೋಚನೆ ಮಲ್ಪುಲೆ ಉಂದು ಲೈಫ್ ನಮಕ್ ಕುಡಾರಂತೂ ತಿಕ್ಕುಜಿ ಅಂಚ ತುಪ್ಪನಗ ಏನ ಮಲ್ಪೊಡ ಒಂಚೂರು ಯೋಚನೆ ಮಲ್ತೊಂದು ಮಲ್ಪುಲೆ ದೇಗತುಂಡ ಲೈಫ್ ಡ್ ಒರ ತತ್ತ್ ಪೋಯಂದಾಂಡ ತೂಲೆ ಲಾಸ್ಟ್ ಗ್ ಎಜುಕೇಶನ್ ಡ್ ಫೈಲ್ ಆವೊಲಿ ನಮ ಮ್ಯಾಚ್ ಏನ ಗೇಮ್ ಗೊಬ್ಬುವ ಐಟ್ ಸೋಪೊಲಿ ಆಂಡ ಲೈಫ್ ಡ್ ಒರ ಸೋತಂದಾಂಡ ಖಂಡಿತ ಲೈಫ್ ಡ್ ಮಿತ್ತ್ ಬರೆ ಸಾಧ್ಯ ಇಜ್ಜಿ ಅದಗ ಲೈಫ್ ಡ್ ಸೋತಿನಗಲ್ ಏನ ಮಲ್ತೊಂದೆರ್ ಪಂದ್ ನಿಗೆಲೆಗೆ ಗೊತ್ತುಂಡು ಅವೆನ್ ಪೂರ ಯಾನ್ ಪನೊಡುಂದಾಲಜಿ ಒವು ಎಡ್ಡೆನ ಅವು ಬೋಡು ಅವೆನ್ ಮಾತ್ರ ಯೂಸ್ ಮಲ್ಪುಲೆ ಬೊಡ್ಚಾಂದ್ನ ಬುಡ್ಲೆ ನಮಕ್ ಅವು ಬೊಡ್ಚಿ ಪಂಡ್ದ್ ನಿಗಲ ಮಂಡೆಡ್ ದಾದ ಉಪ್ಪೊಡು ಪಂಡ ಯಾನ್ ಕಡೆಯ ಮುಟ್ಟ ಎನ್ನ ಪಪ್ಪ ಅಮ್ಮನ್ ಪೊರ್ಲುಡು ತೂವೊಡು ಪನ್ಪಿನ ಎನ್ನ ಮೆಗ್ದಿ ಪಲ್ದಿ ಮೆಗ್ಯೆ ಪರಯೆ ಅಗಲೊಟ್ಟು ಖುಷಿಟ್ ಪೊರ್ಲುಡುಪ್ಪೆ ನೆತ್ತ ಮಧ್ಯೆಡ್ ಏರಾಂಡಲ ಬತ್ತ್ ಜಾಯಿನ್ ಆಯೆರ್ ಎಂಕ್ ಅಗತ್ಯ ಇಜ್ಜಿಂದ್ ಎಂಚ ಕುಲ್ಲುದು ಪಪ್ಪಮ್ಮನ ಬಗ್ಗೆ ಯೋಚನೆ ಮಲ್ತೊಂದು ಪೋಯೆರಂದಾಂಡ ಖಂಡಿತ ಪನ್ಪೆ ನಿಗಲೆಗ್ ಗೋಲ್ಡನ್ ಲೈಫ್ ಅಂಚಾದ್ ಪನ ಬೊಡ್ಚಾಂದ್ನ ಮಂಡೆ ಪೂರ ಪಾಡಾನಂದೆ ನಿಗಲೆ ಒಂಜಿ ದೇವೆರ್ ಕೊರ್ತಿನ ಒಂಜಿ ಲೈಫ್ ಉಂಡು ನಿಜವಾದ್ ಪನ್ಪೆ ನಮ್ಮ ಈ ಭೂಮಿಗ್ ಬರೊಡ ನಮ್ಮ ಅಪ್ಪೆ ಅಮ್ಮೆ ಏತೋ ಪುಣ್ಯ ಮಲ್ತುಪ್ಪೊಡು ಅವೆನ್ ಎನ್ನುಗ ನಮ ನಿಗಲ್ನ ಬೆಟ್ಟಿಂಗ್ ಕುಲ್ದಿನಡೆಗೆ ನಿಗಲೆ ಲಕ್ಷ ಗಟ್ಲೆ ಆವು ಅಂಚ ಲಕ್ಷ ಗಟ್ಲೆ ಮಲ್ಪುನತನ ನಮ್ಮ ಇಡೀ ಊರುಡು ಪೂರಗ್ಲ ಕೋಟಿ ಗಟ್ಲೆ ಕಾಸ್ ಮಲ್ತ್ ಆರಾಮಡ್ ಕುಲ್ದುವೆರ್ ನಮ್ಮ ಅಪ್ಪೆಮ್ಮನಕ್ಕ ಕಂಡೊಡು ಬೇಲೆ ಕೂಲಿ ಬೇಲೆ ಮೇಸ್ತ್ರಿ ಕೆಲಸ ಉಂದು ಪೂರ ಮಲ್ತೊಂದು ಪೋತುವೈರ್ ಅಂಚ ತುಪ್ಪನಗ ಅಗಲ್ನ ಬಗ್ಗೆ ಒಂಚೂರು ಯೋಚನೆ ಮಲ್ಪುಲೆ ನಿಗಲ್ನ ಬಗ್ಗೆ ಯೋಚನೆ ಮನ್ಪೊಡ್ಚಿ ಅಗುಲು ಎನ್ನ ಅಪ್ಪೆಮ್ಮೆ ಸಾಲ ಮೂಲ ಮಲ್ತ್ ಎನನ್ ಸಾಂಕ್ದೆರ್ ಅಕ್ಲೆಗೋಸ್ಕರ ಆಂಡಲ ಯಾನ್ ಬದುಕುದು ಅಗ್ಲೆನ ಒಂಜಿ ಎಡ್ಡೆ ಲೈಫ್ ತೋಜಾವೆ ಪನ್ಪಿನ ಒಂಜಿ ಯೋಚನೆ ಮಲ್ತೊಂದು ನಿಗಲ್ನ ಫ್ಯೂಚರ್ ನಿಗ್ಲ್ ಸೆಟ್ ಮಲ್ತೊನೊಡು ಪನ್ಪಿನ ಒಂಜಿ ಎನ್ನ ಒಂಜಿ ಆಸೆ ನಿಗಲ್ಡ ಒಂಜಿ ವಿನಂತಿ ಉಂದು ಎನ್ನ. ಬೆಟ್ಟಿಂಗ್ ಪಾಡ್ದ್ ಲಕ್ಷ ಗಟ್ಲೆ ಒರಿಯನ ಕೈಟ್ ಪೋದು ಪೋರಿಯನ ಕೈಟ್ ಬತ್ತ್ ಅವು ನಿಜವಾದ್ ಮಲ್ಲ ಸಾಧನೆನೇ ಅತ್ತ್ ದಾಯೆ ಪಂಡ ನಿಗಲ್ನ ಕೈಕ್ ಒರಿಯನ ಬೆಟ್ಟಿಂಗ್ದ 50 ಸಾರ ಬರೊಡುಂದಾಂಡ ಅಂಚಿಡ್ ಕುಡೊರಿಯನ ಕಣ್ಣೀರ್ ಉಂಡೇ ಉಂಡು ಐತ ಶಾಪನೇ ನಿಕ್ಲೆಗ್ ದಾಯೆ ಪಂಡ ಆಯೆ ಕೊರ್ತಿನಾಯೆಲ ಕಣ್ಣೀರ್ ಪಾಡ್ದೇ ನಂಕ್ ಕೊರ್ಪಿನಿ ಆಯನ ಇಲ್ಲದಗ್ಲೇನ ಬುಲ್ತುದೇ ಕೊರುವೆರ್ ಇಂಚ ಅಂಚ ಮಲ್ತೆತ್ತ ಅನ್ಪಿನ ಅಂಚ ಸದ ಅವು ಪೂರ ಸಾಧನೆ ಮಲ್ತಿನನೇ ಅತ್ತ್ ದಾಯೆ ಪಂಡ ನಿಜ ನಿಕ್ಲೆ ಸಾಧನೆ ಮಲ್ಪೊಡುಂದು ದಾಲಜಿ ಒಂಜಿ ನಿಗಲ್ನ ಲೈಫ್ನ್ ಸೆಟ್ಲ್ ಮಲ್ತ್ ಆ ಎಡ್ಡೆ ಕಲ್ತ್ದ್ ಒಂಜಿ ಎಡ್ಡೆ ಜಾಬ್ ಸೇರ್ದ ಅಂದ್ ಮಾರ್ರೆ ಎಂಕೊಂಜಿ ಗೋರ್ಮೆಂಟ್ ಬೇಲೆ ತಿಕ್ಕುಂಡ ಉಂದೊಂಜಿ ಎನ್ನ ಲೈಫ್ದ ಒಂಜಿ ಮಲ್ಲ ಸಾಧನೆ ಅಂಚ ಮಲ್ತರಂದಾಂಡ ಮಾತ್ರ ನಗಲ್ ಲೈಫ್ಡ್ ಒಂಜಿ ಸಾಧನೆ ಮಲ್ತಿನಿ ಅಂದ್ ಒಂಜಿ ಪನೊಲಿ ಬೊಕ್ಕ ಈ ಬೆಟ್ಟಿಂಗ್ ಪಾಡ್ದ್ ಲಕ್ಷಗಟ್ಲೆ ಒರಿಯನ ಕೈಟ್ ಇತ್ತಿನ ಕಾಸ್ನ್ ಗೆತೊಂದು ಅವು ಜನ ಮಲ್ತೊಂದು ಗಲಾಟೆ ಮಲ್ತ್ ಐಟ್ ನಿಜವಾದ್ ದಾಯೆ ಪಂಡ ಐಟ್ ಶೇಮ್ ಆಪಿ ನಿಗೆಲೆಗ್ ಅತ್ತ್ ನಿಗಲ್ನ ಅಪ್ಪೆ ಅಮ್ಮಗ್ ಅಗಲ್ ಕಣ್ಣೀರ್ ಅಗಲ್ನ ಕಣ್ಣೀರ್ ಯಾಪಲ ನಮ್ಮ ಲೈಫ್ಗ್ ಎಡ್ಡೆ ಅತ್ತ್ ಅಂಚ ಅಗಲ್ನ ಅಪ್ಪೆಮ್ಮನ ಮನಸ್ಸುಗ್ ಒಂಜಿ ಬೇನೆ ಮಲ್ತ್ ನಿಗೆಲೆಗ್ ಆ ಲಕ್ಷಗಟ್ಲೆದ ಕಾಸೇ ಬೊಡ್ಚಿ ಬೆನ್ಲೆ ಬಂಗ ಬುಡ್ದು ಬೆನ್ಲೆ ಬಂಗ ಬುಡ್ದು ಬೆನ್ನಂಡ ಐಟ್ ಅಪ್ಪೆಮ್ಮನ ಆಶೀರ್ವಾದಲ ಉಂಡು ದೇವೆರ್ಲ ಯಾಪಲ ನಮ್ಮ ಒಟ್ಟುಡು ಉಪ್ಪುವೆರ್ ಅಂಚ ಸದಪನ ಪ್ರತಿ ಒಂಜಿ ಜವನೆರ್ಲ ನಿನೆಯಪುಡು ಪನ್ಪಿನಿ ಪೊರ್ಲು ಕಷ್ಟ ಬುಡ್ದು ಬೆನ್ಲೆ ಪೊರ್ಲುದ ಒಂಜಿ ಗೋಲ್ಡನ್ ಲೈಫ್ ನು ನಿಗುಲು. ಗೋಲ್ಡನ್ ಲೈಫ್ ಬರ್ರೆ ಒಂಚೂರು ಪ್ರಯತ್ನ ಮಲ್ತೊಂದು ಇಪ್ಪುಲೆ. ಅಂಚ ತುಪ್ಪ ಐತೆ ಪನ್ಪಿನ ನಿಗಲ್ಡ. ಅಂಚ ತುಪ್ಪನಗ ಅವೆನ್ ಮಾತ ಸೈಡ್ ಪಾಡ್ದು ನಿಗಲ ಉದ್ದೇಶ ಏನುಂಡು, ಆ ಎಂಕೊಂಜಿ ಸಮಾಜ ಒಂಜಿ ಒಂಜಿ ಎಡ್ಡೆ ವ್ಯಕ್ತಿ ಆವೊಡು ಪನ್ಪಿನ ಒಂಜಿ ಒಂಜಿ ಯೋಚನೆ ಇಪ್ಪುಲೆ. ಯಾನ್ ತುಲೆ ಯಾನ್ ಸಮಾಜ ಎಡ್ಡೆ ವ್ಯಕ್ತಿ ಆತೆ ಅಂದ್ ಪನ್ಪುಜಿ, ಯಾನ್ ಒರ್ಮನೆ ಫೈಲ್ ಆಂಡಲ ಎನ್ನೊಂಜಿ ಆಸೆ ಇತ್ತುಂಡು, ಏನಾಂಡಲ ಮಲ್ತೊಂಜಿ ನಾಲ್ ಜನಕ್ಕೆ ಉಪಕಾರ ಮಲ್ಪೊಡು ಅಂತ ಒಂಜಿ ಆಸೆ ಇತ್ತುಂಡು. ಆ ಉಪಕಾರ ಮಲ್ತಿನೇಟ ಸದ ಪೂರಗಲ ಒಂಜಿ ಪ್ರೀತಿ, ಪೂರಗಲ ಪ್ರೀತಿ ಬತ್ತುಂಡಂಡ ಯಾನೆಲ್ಲ ಕಷ್ಟಡುಲ್ಲ ಪಂಡ ಲಕ್ಷ ಗಟ್ಟಲೆ ಕೋಟಿ ಗಟ್ಟಲೆ ದುಡ್ಡು ಎಂಕ ಮಲ್ಪುನಾತ್ ಒಂಜಿ ಎಣ್ಣ ಊರ್ದಾಗಲಿ ಬುಡುಪಾಡುಜೆರ್ ನಾನು ಖಂಡಿತ ಎಂಕ್ ಹೆಲ್ಪ್ ಮಲ್ಪ. ಅಂಚೆನೆ ನಿಗಲ ಒಂಜಿ ಎಡ್ಡೆ ಬೇಲೆ ಜತ್ತರಂದಾಂಡ ಜವನೆರ್ ಪ್ರತಿ ಒರಿಲ ನಿಗಲ ಕೈ ಖಂಡಿತ ಬತ್ತುವೆರ್. ಯಾನ್ ಇಜ್ಜಿಂದ್ ಪನ್ಪಿನೆಜ್ಜಿ, ನಿಗಲು ಬಂಗಡುಲ್ಲಾರ್ ಪನ್ನಗ ಒಂಜಿ ಚೂರು ಗೊತ್ತಾಂಡ ಪ್ರತಿ ಊರತ್ತು ಪರ ಊರ್ದಾಗ್ಲ ನಿಗಲೆ ಹೆಲ್ಪ್ ಮಲ್ಪೆರ್. ಅಂಚ ಸದ್ ಬೊಡ್ಚಾಂದ ಬೇಲೆ ಪೂರ ಸೈಡ್ ಪಾಡ್ದು ನನ ಎನ್ನಡ ಸದ್ ಎರೆಗಾಂಡಲ ಒಂಜಿ ಸಮಾಜಗ್ ಅತ್ ಒಂಜಿ ಪಾಪದಾಗಲಿ ಏನೋ ಉಪಕಾರ ಆಪುಂಡು ಲಾಸ್ಟ್ ಅವು ದಾಲ ಜಿನ್ನಾಂಡ ಅಪ್ಪೆಮ್ಮನಾಂಡಲ ಒಂಜಿ ಪೊರ್ಲುಡು ತೂಪೆ ಪನ್ಪಿನ ಒಂಜಿ ಯೋಚನೆ ಮನಸ್ಸು ದೀದ್ ನಿಗಲ ಲೈಫ್ನು ನಿಗಲು ಎಂಚ ಬೋಡುಂದು ಸಟ್ಲ್ ಮಲ್ಪೆರೆ ಯೋಚನೆ ಮಲ್ತೊಂದು ಉಪ್ಪುಲೆಂಬಿ ಎನ್ನೊಂಜಿ ವಿನಂತಿ.